பேசுகிறேன். நான் எவனுக்கும் சொல்ல மாட்டேன். உங்களுக்கு தான் நான் சொல்லுவேன். இந்த படிலுக்காக ಬಾರಿ ಟೈಮ್ ಅಡ್ಬೇಕ ಸೂರಜ್ ಎಂಗಲೊಟ್ಟುಗುತ್ತೆ ವೈದ್ಯರು ಒಂಜಿ ಶೂಟಿಂಗ್ ಸೆಟ್ಟಿಗೆ ಬರೋದಿಲ್ಲ ಎಂಚಾಂಡ್ ಈ ದಿನದ ಜಾಲಿ ರೈಡ್ ಗಮ್ಮತ್ತಾಂಡ್ ಚೋಟನಂತ ಪದ್ಯ ಬುರ ಕೇಂದು ಸೆಟ್ ಬುರ ಬಾರಿ ಟೈಮ್ ಪಾಸ್ ಆಂಡ್ ఒక ಎಡೆಡ್ಡೆ ಲಿರಿಕ್ಸ್ ದ ಸಾಂಗ್ ಉಂಡು ಅನ್ನ ಅಂದ್ ಅವೇನು ಮೂಲ್ ಪಾಡ್ರೆ ಅಪ್ಪಜಿ ಮಾತ್ರ ಎಂಕಲ ಮೂಲ್ ಪನ್ಪುನ ಸಾಂಗ್ ಅನ್ನ ಅದು ಉಮೇಶ್ ಅಣ್ಣ ಆಟೋಗ್ರಾಫ್ ದ ಕಾಲ ಬೋದು ಸೆಲ್ಫಿ ದ ಬೈದನ್ ಜೋಕುಲ್ ಬೋದು ಆಟೋಗ್ರಾಫ್ ಏನಂದ್ರೆ ಎಂಚಾಪು ತುಲೆ ಯಾನ್ ದಾದ ಬನ್ ಎಂಕೊರ ಪೋಡಿಗೆ ಆಪಿನ್ ದಯ ಬನ್ನಾಗ ಯಾನ್ ಮಲ್ಲ ಬರೋಗಲ್ ದಿನ ಇದೆ ಅಲತ್ತು ಆಂಡಲ್ ಒಂಜಿ ಸೈನ್ ಪಾಡ್ದು ಒಂಜಿ ನನ್ನ ಪುದಾರ್ ಬಾದ ಕಡೆ ಬರಲಿ ಖುಷಿ ಆಂಡು ದಟ್ಸ್ ಆಲ್ ಆತಿ ವೆಲ್ಕಮ್. ಒಳ್ಳೆದ ರೀತಿಯಲ್ಲಿ ಕಲೀರಿ ಮಗ. ತಂದೆಯಾಗಿ ನಿಮ್ಮನ್ನು ಕಷ್ಟದಲ್ಲಿ ಕಳಿಸ್ತಾರಲ್ಲ ಇಲ್ಲಿ ಒಳ್ಳೆ ಫಸ್ಟ್ ಕ್ಲಾಸ್ ಬರಬೇಕು. ಹಾಯ್ ಮಾತೆಯರ್ಗಳೇ ನಮಸ್ಕಾರ. ಕುಡಂಜಿ ಹೊಸ ವೀಡಿಯೋಗೂ ಸ್ವಾಗತ ಸುಸ್ವಾಗತ. ಯಾನ್ ಸೂರಜ್ ಮಂಗಳೂರು ಇನಿ ನಮ್ಮ ವೀಡಿಯೋಡು ಒಂಜಿ ಸ್ಪೆಷಲಿ ಒಂಜಿ ತುಳು ಸಿನಿಮಾದ ಸೆಟ್ಗೆ ಏನು ಪೋವೊಂದುಲ್ಲೆ ಐಸ್ ಸಬಾಸ್ ಮನ್ಪುನಂಚಿನ ತುಳು ಸಿನಿಮಾ. ಅರವಿಂದ್ ಬೋಳಾರ್ ವೆರಿ ಡಿಫ್ರೆಂಟ್ ಗೆಟಪ್ಡ್ ಬರೋಂದುಪುನಂಚಿನ ಸಿನಿಮಾ ಒಂದು ಅಂಚನೆ ಈ ಸಿನಿಮಾದ ನಿರ್ದೇಶಕರು ಆಲ್ರೆಡಿ ತುಳುಟು ಒಂಜಿ ಸೂಪರ್ ಹಿಟ್ ಸಿನಿಮಾ ಕೊಡ್ತೀರ ಅಂಬರ ಕ್ಯಾಟ್ರಸ್ ಬಂಡದು. ಸೊ ಆ ಸೆಟ್ಗೆ ಏನಿನ್ನು ಬೈದೆ ಮುಲ್ಪ ಕ್ಲೈಮ್ಯಾಕ್ಸ್ ಶೂಟ್ ಆವೊಂದುಂಡು ಸದ್ಯಾನು ಒಲ್ಲೆ ಅಂದು ಬಂಡ ನಮ್ಮ ಕುಡ್ಲದ ಶಕ್ತಿನಗರಡು ಶಕ್ತಿ ಎಜುಕೇಷನ್ ಟ್ರಸ್ಟ್ ಬಂಡದು ಶಾಲೆ ಪ್ಲಸ್ ಕಾಲೇಜ್ ಉಂಡು ಮೂಲೆ ಹಲ್ಲ ಮಸ್ತ್ ಸಮಯ ಇರೋದು ಪಕ್ಕ ಶಾಲೆಗೆ ಬರೋದಿಪ್ಪುನಿ. ಸೊ ಸೆಟ್ಡಿ ಏರ್ ಮತ್ತೊಲ್ಲಿರು ಬಂಡ ನವೀನ್ ಡಿ ಪಾಟೀಲ್ ಭೋಜರಾಜ್ ವಾಮಂಜೂರು ಅರವಿಂದ್ ಬೋಳಾರು ಭೋಜರಾಜ್ ವಾಮಂಜೂರು ಕೋಡೆ ಎತ್ತೇರಿಗೆ ಇನಿ ಇಜ್ಜೇರು ಅಂಚನೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ರಂಜನ್ ಬೋಳೂರು ಉಮೇಶ್ ಮಿಜ್ಜಾರ್ ಬೊಕ್ಕ ನಮ್ಮ ಬಂಟ್ವಾಳ ಜಯರಾಮಾಚಾರಿ ಬೊಕ್ಕ ಆಲ್ರೆಡಿ ಎಕ್ಕಸಕ್ಕಡು ಒಂಜಿ ಎಲ್ಲಿಯ ಪಾತ್ರ ಮಂತಿತ್ತೇರು ಆಂಡ ವೆರಿ ಎಫೆಕ್ಟಿವ್ ಪಾತ್ರ ಆರ್ಲ ಉಲ್ಲೇರು ಅಂಚನೆ ನಮ್ಮ ಡೈಜಿ ವರ್ಲ್ಡ್ದ ವಾಲ್ಟರ್ ನಂದಲಿಕೆಲ್ಲ ಉಲ್ಲೇರು ಅಂಚನೆ ಇಡೀ ಕ್ರೂ ಒಂಜಿ ಶೂಟಿಂಗ್ ಆವೊಂದುಂಡು. ಸೊ ಸೆಟ್ಟಿಗೆ ಬೈದೆ ಪಾತೇರ್ ಪೋಗ ಕಲಾವಿದೇರ ಡಾವಡು ಟೆಕ್ನಿಷಿಯನ್ ಡಾವಡು ಎಂಚ ನಡತೊಂದುಂಡು ಶೂಟಿಂಗ್. ಈ ಸಿನಿಮಾದ ತುಳು ಪಬ್ಲಿಕ್ ದಾದ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಪ್ರತಿ ಒಂಜೆಲ್ಲ ಕೇನ್ಗ இன்னொருத்தர் பேசுகிறேன். நான் எவனுக்கும் சொல்ல மாட்டேன். உங்களுக்கு தான் நான் சொல்லுவேன். இந்த படிலுக்காக ಅಂಚನೆ ಈ ಸಿನಿಮಾಡ್ ನಟನೆ ಮಂದಿನ ಅಂಚಿನ ಒಂಜಿ ಕಲಾವಿದೆ ಉಲ್ಲೇರು ಅರ್ನ ಪುದರಿ ಹೆಂಗೆ ಗೊತ್ತಿಜ್ಜಿ ಬಟ್ ಅರ್ನ ಆ್ಯಕ್ಟ್ ಮಂತಿದ್ದಿನ ಸುಮಾರು ತುಳು ಸಿನಿಮಾಲ್ ಏನು ತೂತೆ. ಸೊ ಅರಡಲ್ಲ ಪಾತಿರ್ಗ ಸಿನಿಮಾದ ಅನುಭವನಕ್ಕೆ ಏನಗ ಬೊಕ್ಕ ಅರ್ನ ಎಕ್ಸ್ಪೀರಿಯನ್ಸ್ನ ತೆರೆಯೋನಗ ಬಲೆ ಅಣ್ಣ ಸುರುಕದ ನಮಸ್ಕಾರ. ಎಂಚೊಲ್ಲರು ಸೌಖ್ಯ ಇರ್ನ ಆ್ಯಕ್ಟಿಂಗ್ ಏನು ಸುಮಾರು ಸಿನಿಮಾಲ್ ಇಡ ತೂತೆ ಕುಲ್ಲೇರು ಸುಮಾರು ಸಿನಿಮಾಲ್ ಇಡ ತೂತೆ ಇರ್ನ ಪುದರಿ ಹೆಂಚಿನೆ ಬೊಕ್ಕ ಇರು ಬೇತೆ ಏತ್ ಸಿನಿಮಾಡ್ ಆ್ಯಕ್ಟ್ ಬಂದಾರ ಪನ್ಲೆ ಎನ್ನ ಪುದರ ವಿವೇಕ್ ಮಾಡೋರು ಒಂದು ಹಾಂ ಎಕ್ಕಸಕ್ಕ ಬೊಕ್ಸಾನೆ ಸಾಗರ ಎಕ್ಕಸಕ್ಕಂತೂ ಏರ್ಲ ಮದಪೆರ ಬಂದಿನಂಚಿನ ರೋಲ್ ಒಂದು ಬನ್ನುಡು ಗಡಿ ಗಡಿ ಬರ್ತದೆ ಗುಣನಾಥ ಗಿಡ ಬನ್ವಿನಿ ಚಪ್ಪೆ ಸೋಡ ಕೊರಲೆ ಅವು ಸೀನಡು ಪೂರಲ್ಲರ ತೇರಿ ಅಂದೆ ಒಟ್ಟಿಗೆ ಏತ್ ಪಿಕ್ಚರ್ ಬಂದ ರಿಟೇ ಮಟ್ಟ ಇರು ಐನ ಆಜಿ ಪಿಕ್ಚರ್ ಆತನ 10 ನಿಮಿಷ ಇರು ನಾಟಕದಾರು ಊಟಿ ಮುಡಿ ಇರುಪುನಿ ನಾನು ಕಾಪು ಇಟ್ಟಿತ್ತೆ ವಿಜಯರ್ ನೆಟ್ಟಿತ್ತೆ ಕೊಡಿಯಲ್ ಬೈಲ್ ನೆಟ್ಟು ಮಗ ಬೇರೆ ನೆಟ್ಟು ಕಾಪಿ ಎರಡು ನೆಟ್ಟು ಬಂತದೆ ಪುದರ್ದಿತ್ತು ಈ ಸೀಡಿಗೆ ಯಾನ್ ಬಂತದನಿ ಮಕ್ಕ ಯಾನು ಕಾಪು ಬಂಗಾಂಡು ಅಂಚದು ಅಂಚತ್ತೆ
ಎಂಚ ಒಂದು ನೈಸ ಬಸ್ ಶೂಟಿಂಗ್ ಈತ ಏತು ದಿನ ಅಂಡಿರ್ ಶೂಟಿಂಗ್ ಬರ್ತದೆ ಎಂಚ ಒಂದು ಎನ್ಮ ದಿನ ಉಂಟು ಬರ್ತದೆ ತೊಂದರೆ ಎಡ್ಡೆ ಜಾಲಿ ಇಡ್ಬೋದು ನಾವು ಮಾತೆಲ್ಲ ಇರೋದು ಜಾಲಿ ಆಯ್ತು ಪೂರ ಪಾತೆಲ್ಲ ಅಂತ ಅವು ಖುಷಿ ಆಗ್ಬೋದು ಮಾಸ್ತರ್ಲ ಪನ್ನ ಒಂಜಿ ಟಿಕೆಟ್ ಬೋರ್ ಇತ್ತನ ಅವ್ರು ಬರ್ತದೆ ಜಾಲಿ ಪಾತೆರ್ನಾಗ ಒಂಜಿ ಖುಷಿ ಆಯ್ತು ಒಂಜೊಂಜಿ ಎಲ್ಲಿ ಅನುಭವಲು ಐಸಬಾಸದ ಬಗ್ಗೆ ಐಸಬಾಸ್ ಒಂಜಿ ಸ್ಪೆಷಲ್ ಆನಂಜಿನ ರೋಲ್ ಕೊಡ್ತೇವೆ ಟ್ರಾವೆಲಿಂಗ್ ಎಂಗಳು ಪೋಂದೆಪ್ಪ ಇಶೆ ಪೂರ ಪಂಡ್ರೆ ಆಪುಜಿ ಅಂಚ ಅದು ಬಾರಿ ಎಡ್ಡೆ ಆದ್ರೆ ಇಲ್ಲಿ ಒಂದು ಎಡ್ಡೆ ಅನುಭವ ದಿಕ್ಕಂಡು ಎಡ್ಡೆ ಜಾಲಿ ರೈಡ್ ಖಂಡಿತವಾದ ಮೇಕಿಂಗ್ ಶೋಭರಾಜ್ ಯಾರು ಅಂದ ಶೋಭರಾಜರಿಗೆ ಕಾರಣಾಂತರವಾದ ಬಣ್ಣ ಬರ್ಸವರೆಲ್ಲ ಶುರು ಆಂಡು ಅಂಚೆ ಅದಕ್ಕೆ ಅದನ್ನ ಒಂಜಿ ಅದನ್ನ ಒಂದು ಅದು ಅಂಚೆ ಅದು ಯಾರು ಸೀರಿಯಲ್ ಒಂದಕ್ಕೆ ಬೋಗ್ತಾರೆ ಸೊ ಆಯ್ತು ಪಕ್ಕತ್ತೆ ಸ್ಯಾಂಡ್ ಇಲ್ಲ ನಮ್ಮೊಟ್ಟಿಗೆ ಎಡ್ಡದ ಒಟ್ಟು ಎಡ್ಡೆ ಜೋಡಿ ಎಂಗಲ್ನ ಸೊ ಟೋಟಲ್ ಜೋಡಿ ಮಾತಿರಲ್ಲ ಎಡ್ಡೆ ಉಂಟು ಎಡ್ಡೆ ಟ್ರಾವೆಲಿಂಗ್ ಉಂಟು ಎಡ್ಡೆ ಉಂಟು ಐಸಬಾಸ್ ಮತ್ತೆ ಸಾಮಾನ್ಯವಾದ ಸಿನಿಮಾ ಬಂದಾಗ ಕಾಮಿಡಿ ಕಲಾವಿದ ರೆಡ್ ಜಂತ ಕಾಂಬಿನೇಷನ್ ಅಪ್ಪ ನಿಕುಲ್ ತೂನಾಗ ಒಂಜೇ ಫ್ರೇಮ್ ಉಂಟು ಆಜಾಜಿ ಜನ ಸರ್ ಎಂಚ ಒಂದನ್ನು ಸರ್ ಪಾರ್ಲಾಕ ಅವನುಂಡು ನೈಬಂಡ ಮಾತ ಹಾಸ್ಯ ಕಲಾವಿದರು ಎಡ್ಡೆ ರೀತಿಯಲ್ಲಿ ಬೆನ್ಪೇರು ఒక డైరెక్షన్ లంచని ఎడ్డే రీతి ఉండు కథల భారీ పొరులు రావాలి ಸ್ಪೆಷಲ್ ಅದು అంటే అది పునగా ಹೊಸ ನಮ್ಮಲ್ಲಿ ದಯಪಂಡ ಸರ್ ಯಾನಿರಡ ಪನ್ಪಿನಿ ಈರು ಎಂಕಲ್ನ ಲೆಕ್ಕಕ್ಕೆ ಮಸ್ತ್ ಮಲ್ಲ ಪುದರದ ಕಲಾವಿದೆ ಅಂಚದು ಎನ್ನ ಪಪ್ಪನ ಕಾಲದ ಕಲ್ಲ ಅನ್ಪಿನಿ ಎಂಕುಲು ಜೋಕುಲು ಪುನಃ ಗಡದಿಂಚ ಜಯರಾಮಾಚಾರ್ಯನ ಆಟ ತೂದು ಎಂಕುಲು ಬೈದ ಬಂದು ಇತ್ತದ ಜನ್ರೇಷನ್ದ ಫುಲ್ಲ ಇರ್ನೊಟ್ಟಿಗೆ ಆಕ್ಟ್ ಮಂತಂದಿಲ್ಲ ಇತ್ತೆಲ್ಲ ಅಕಲ್ನೊಟ್ಟಿಗೆ ತುಳುಟು ಅಂಡ್ ಇರು ಹೆಚ್ಚಿನ ತುಳು ಸಿನಿಮಾಲ ಇಜ್ಜರು ನನ್ನಲ್ಲಿ ಇರು ಜಾಸ್ತಿ ಸಿನಿಮಾ ಮನ್ಪೋಡು ಬಂದು ಹೆಂಗ ಒಂದು ಆಶೆ ಸುಖ ಒದಗದ ಬತ್ತನೆಲ್ಲ ಮಲ್ಪೊಳ್ಳಿ ಅವಳ ಎಂಕಲ್ನ ಯಕ್ಷಗಾನದ ನೇಕಲ ಫಿಲ್ಮುಗಳ ಹೊಂದಾಣಿಕೆ ಸಾರಿ ಬರ್ಬಿಟ್ಟು ಟೈಮ್ ನಿದ್ರದ ಒಂಜಿ ಯಾರು ಇಡೇ ಬತ್ತನ 4 ಗಂಟೆ ಬಿದ್ದಾಡೋಡು 6 ಗಂಟೆ ಆಟ ಅಂತ ಅಕಲೆಗೆಲ್ಲ ಉಪಾದ್ರ ನಂಗೆಲ್ಲ ಉಪಾದ್ರ ಟೆನ್ಷನ್ ಓದಿ ಎತ್ತು ನಾವು ಒಂಜಿ ಅನುಭವ ಬನಲಿ ಸರ್ ಎಂಚನ್ ಖುಷಿ ಅಂಡ ಐಸ ಬಸ್ ಮಾತ ಓ ಲಾಕ ಮಾರಿ ಪರ್ಲ ಒಂಜಿ ಟೈಮ್ ಉಂಟು ಬರ್ಪಿನ ಅಂಚಿನ ಒಂಜಿ ಕಲಾವಿದೆ ಈತ್ ಮಲ್ಲ ಕಲಾವಿದೆ ಬಂದಾಗ ಖಂಡಿತ ಕರೆಕ್ಟ್ ಟೈಮ್ ಬರ್ತಾರೆ ಇತ್ತೆಲ್ಲ ಎಂಕುನೊಟ್ಟಿಗೆ ಅಂತೂ ಎಂಜಾಯ್ಡ್ ಇಲ್ಲ ನಿಜವಾದ ಮಸ್ತ್ ಖುಷಿ ಅನ್ಸ ಕಲಾವಿದರು ಬಂದ ಅಂಚೇನತ್ತ ಮಾತ್ರ ಒಟ್ಟಿಗೆ ಎಡ್ಡೆ ರೀತಿ ನಮ್ಮ ಟೈಮ್ಗೆ ರೆಸ್ಪೆಕ್ಟ್ ಕೊರಿ ಅಣ್ಣ ನಮಗೆ ರಿಟರ್ನ್ ಆಯ್ತು ಅಂತ ಮಸ್ತ್ ಖುಷಿ ಅಂಡ್ ಇರ್ನ ಆಶೀರ್ವಾದ ಪಡ ಸರ್ ಥ್ಯಾಂಕ್ ಯು ಒಣ ಸಿಗ್ಬೋಲ್ಲ ಏನು ಒರಿ ದಿನ ಕಲ್ಡ ಬಾತಿರು ಸ್ಯಾಂಡಿ ನಮ್ಮೊಟ್ಟಿಗೆ ಇಲ್ಲರು ಉಮೇಶ್ ಅಣ್ಣ ಸ್ಯಾಂಡಿಲ ಬಕ್ಕ ಗಾಲಿ ಪಟಲ ಫಿಲ್ಮ್ ಸೂಪರ್ ಉಂಟು ದಯಬಣ್ಣಗ ನಮ್ಮ ಪ್ರಸಾದನ್ನೇ ಈ ಜನನು ಪಾಡ್ದು ಮಲ್ಪು ಮಂಡ ಇತ್ತದ ಟೈಮ್ ಬಾರಿ ಬಂಗ ಈರ್ ಪನ್ಲೆಕನಿ ಅಂಡ 80% ಫಿಲ್ಮ್ ಮುಗಿದ ಆಂಡ್ ಈತ್ ಮಲ್ಲ ಕಲಾವಿದರು ಬಂದಾಗ ಸುರುಕು ಬೋರ್ ಎಂಚ ನರ್ವಸ್ ಆವೊಂದು ಇತ್ತನ ಇರೇ ಅವನ ಪೂರ ಪರಿಚಯ ಒಟ್ಟಿಗೆ ಬಂದಾಗ ನರ್ವಸ್ ಆಗ್ಬಿಡು ಅಂಡ ಮಾತೆಲ್ಲ ತಪ್ಪಿತ್ತು ನೈನ್ ಸರಿ ಮಲ್ತದ ಪಂದು ಕೊರ್ಪೇರು ಅವು ನಮ್ಮ ತುಳುನಾಡ ಒಂಜಿ ಪ್ಲಸ್ ನಮಕ್ ದಾಂಡ ಒರಿ ಮಿತ್ತು ಬೋಡುಂದಂಡ ಪಿರೋಡು ಏರನ್ನೆಲ್ಲ ಸಪೋರ್ಟ್ ಮಲ್ಪೇರಿ ಅಂಚಾದ ನಮ್ಮ ಆರ್ಟಿಸ್ಟ್ ನಕಲು ಬೇಳೆ ಒಂದು ಪೋಂದಿಲ್ಲ ಇನ್ನು ಅಷ್ಟು ತುಲೆ ಎಡೆಡ್ ಆರ್ಟಿಸ್ಟ್ ನಕಲು ಪೂರ ಮಲಮಲ್ಲ ಪರದೆಡ್ ಮಿನ್ಕೊಂಡಂಡ ಮೂಲ ಮಿತ್ತು ನಮ್ಮ ಸಪೋರ್ಟ್ ಮಲ್ತೇನೆ ನಮ್ಮ ಅಂಚ ರೇಂಜ್ ಪೋಂದಿಲ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಬೋರ್ಡ್ ನಮಸ್ಕಾರ ನೆಂಚೊಲ್ಲ ಸೌಖ್ಯ ಇರಡನಿ ಏತೋ ಸಮಯ ತುಂಬ ವಿಡಿಯೋ ಮನ್ ಪಡಿತಂಡು ತುಳು ತಕ್ಲೆಗ್ ಬಾರಿ ಒಂಜಿ ಪ್ರೀತಿ ಪಾತ್ರ ಏನಂಚಿನ ಕಲಾವಿದೆ ಇರು ದಯಪಂಡ ಏನಿರ ಡೈಲಾಗ್ ಜಾಸ್ತಿಗೆ ಎಂದಿಜಿ ಜೀವದ ಲುಕ್ಗೆ ಎಂಡದು ಜನಕ್ಕೂ ತಿಳಿಬೀರು ಇತ್ತೆ ಇರ್ನ ಆಯ್ತೆ ಗಾಲಿಪಟ ಮನ್ಪೀರು ಇರ್ನ ನಿಜ ಪುದರ್ ಎಂಚಿನ ಹರೀಶ್ ಕಡಂದಲೆ ಎಂಕುಲ ಪುದರೇಗೆ ಎಂದಿಜ ಗಾಲಿಪಟ ದಯ ಬತ್ತನಿ ಇದಕ್ಕೆ ಪುದರ್ ಅವು ಉಮೇಶ್ ಮಿಜಾರ್ ಒಂಜಿ ಬಲೆ ತಿಳ್ಪಲೆ ಒಂಜಿ ಕಾನ್ಸೆಪ್ಟ್ ಮಲ್ತೇರು ಗಾಲಿಪಟ ಒಂಜಿ ಏನನ್ ಬಲ್ಲ ಬಾರ್ದು ಹೋಯ್ತಾರ ನಾನು ಸೀನ್ ಐದು ಬೊಕ್ಕ ಗಾಲಿಪಟ ಅಂಚ ಒಲ್ಪದಾರ ಈರು ಏತ ಸಿನಿಮಾ ತುಳು ಆಕ್ಟ್ ಮಂದಾರ ನಾನೊಂದು 35 ಸಿನಿಮಾ ಮಲ್ತೆ ಅಂಚ ಒಂದಲ್ಲ ಒಂಜಿ 5 ಸಬಾಸ್ಪೆಂಡ್ ಮಿನಿಟ್ ಒಂಜಿ ಅವಕಾಶ ಕೊಡ್ತೀರಿ ಅವನಿತ್ತೆ ಹಿರಿಯ ಕಲಾವಿದರ ನೋಟು ಸೇರಿದೆ ಹೆಂಗೆ ಮಲ್ತದಲ್ಲ ಲೈಕ್ ಎಡ್ಡೆಡ್ ಬರೋದುಂಡು ಫಿಲ್ಮು ಎಂಚ ಜಾಲಿಡ್ ಪೋಂದು ಜಾಲಿಡ್ ಮಸ್ತ್ ಖುಷಿ ಆಪ್ ಏರ್ನೊಟ್ಟಿಗೆ ಇರ್ನ ಕಾಂಬಿನೇಷನ್ ಉಪ್ಪು ನೀ ವಿಚಾರ ಹೆಂಗ್ ನವೀನ್ ಡಿ ಪಾಟೀಲ್ ಉಂಟು ಒಟ್ಟಿಗೆ ಭಜನದಕುಲು ಎಂಕುಲು ಅಂಚ ಎಡ್ಡೆಡ್ ಪೋನು ಎಂಚ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ನಿಕ್ಕಿನ ಕಾಮಿಡಿ ನೀ ವಿಚಾರ ಎನ್ನ ಲೆಕ್ಕಡು ಎಡ್ಡೆ ಪೋಪಳನ್ನು ಹೆಂಗೆ ಧೈರ್ಯ ಉಂಡು ಅಂಚನೆ ಪ್ರೊಡ್ಯೂಸರ್ನಾಗಲು ಬೊಕ್ಕ ನಮ್ಮ ಡೈರೆಕ್ಟರ್ನಾಗಲು ಎಡ್ಡೆ ಬಂಗವರನ್ನಲ್ಲಿರು ಒಂದು ಎಡ್ಡೆ ಬರಡನ್ನ ಎಂಗಳೊಂದು ಆಸೆ ಬಾರಿ ಟೈಮ್ ಬಕ್ಕ ಸೂರಜ್ ಎಂಗಲೊಟ್ಟು ಗೊತ್ತೆ ವೈದ್ಯರು ಒಂಜಿ ಶೂಟಿಂಗ್ ಸೆಟ್ಟಿಗೆ ಬರೋದಿಲ್ಲ ಐಸಬ್ಬಾಸ್ ಎಂಚ ಒಂದುಂಡು ದಾಡಿ ಒಂದು ತಾಗದ ನೀರಿಗೆ ಮೋನೆ ಕೆನ್ನಿ ಬಾತದಲ್ಲಿ ಗಾಡಿ ಆಕ್ಸಿಡೆಂಟ್ ಅದು ಬೂರ್ದು ಬತ್ತಿನ ಒಂಜಿ ಪೊರಲೊಂದು ಬತ್ತ ಕ್ಲೈಮ್ಯಾಕ್ಸ್ಗೆ ಎಂಟ್ರಿ ಆತೇನೆ ಒಂಜಿ ಮೇಕಿಂಗ್ ಬಕ್ಕ ತೂನಾಗ ಹೆಂಗೆ ಒಂಚೂರು ಥ್ರೂ ಔಟ್ ಉಂಡು ನೆಟ್ ರೋಲ್ ಫುಲ್ಲು ಪನ್ನಗ ಒಂದು ಟ್ರಾವೆಲಿಂಗ್ ಸ್ಟೋರಿ ಒಂದು ಐಟೆ ಕಾಮಿಡಿ ಅಂಚ ಪೋಂದುಂಡು ಪೂರ ಉಳ್ಳೇರು ಅಂಚ ಅದನ್ನು ಒಂಜಿ ಎಡ್ಡೆ ಉಂಡು
ಇವತ್ತು ಒಂಜಿ ಸೀನ್ ಆಡಲ್ಲ ಫುಲ್ ಪರ್ಫೆಕ್ಟ್ ಒಂದು ಯಾರು ಬಿಡೊಂದಿದ್ದೀರಿ ಪ್ರಸಾದ್ ಯಾರು ಪರ್ಫೆಕ್ಷನ್ ಕಾತುದು ಆತೊಂದಿಲ್ಲೇರು ಎಂಕುಲ ಬೋಡಾಕೆಂಡ ಬೋಡೆ ಬನ್ನೊಂದಿಲ್ಲೇರು ಬುಡ್ ಪೂಜೆ ಬನ್ನೊಂದಿಲ್ಲೇರು ತೇರು ನಮ್ಮ ವಾಲ್ಟರ್ ಲಾರ್ಲೊಂಜಿ ಪಂಡೇರು ಭೋಜಿರಾಜ್ ಬಾಮಂಜಿ 15 ದೆಪ್ಪದೇರು ಬಡ್ಡದು ಎಂಕಲಗೆ ಜಾಸ್ತಿ ಇತ್ತಿನ ಎಂಕಲ ಡ್ಯಾನ್ಸ್ ಆರಗ್ಲ ಬೊಕ್ಕ ನವೀನ್ ಅನ್ನ ನೊಟ್ಟಿಗೆ ಕಾಂಬಿನೇಷನ್ ಇತ್ತಾನೆ ಓಕೆ ಬಾರಿ ಎಡ್ಡೆ ಒಂದುಂಡು ನನ್ನ ಫಿಲ್ಮ್ ಪೂರ ಎಡಿಟಿಂಗ್ ಆದು ಡಬ್ಬಿಂಗ್ ಆದು ಸ್ಕ್ರೀನಿಗೆ ಬತ್ತಿ ಬೊಕ್ಕ ನಿಗಲ್ ತೂದು ನಿಗಲ್ ಸಪೋರ್ಟ್ ಮಲ್ಪೋಡು ನಮ್ಮನ ಐಸ ಬಾಸ್ಗೆ ಎಂಚಾಂಡ್ ಈ ದಿನದ ಜಾಲಿ ರೈಡ್ ಗಮ್ಮತ್ತಾಂಡ್ ಚೋಟನಂತ ಪದ್ಯ ಬುರ ಕೇಂದು ಸೆಟ್ ಬುರ ಬಾರಿ ಟೈಮ್ ಪಾಸ್ ಆಂಡ್ ಮೊಬೈಲ್ ಎಡಿಟಿಂಗ್ ಮನ್ಪುಂಡ ಸ್ಕಿಲ್ ಉಂಡತೆ ಗಾಳಿ ಬಟನ್ ಎಡಿಟಿಂಗ್ ಬುರ ಎನ್ನ ಬುರ ಎಂಗ್ಲೊಂಚೂರು ಪಾತೆರಜಿ ಮಲ್ಪೇರು ಐಕೊಂಜಿ ಸಾಂಗ್ ಪಾಡಿ ಮ್ಯೂಸಿಕ್ ಪಾಡಿರು ಫುಲ್ ಟೈಮ್ ಪಾಸ್ ಆನಂದ್ ಬೊಕ ಎಡೆಡ್ಡೆ ಲಿರಿಕ್ಸ್ ದ ಸಾಂಗ್ ಉಂಡನ್ನ ತುಳುತ್ತ ಹಿಟ್ಟು ಕೊಡ್ತಿರತ್ತೆ ಅತಲ ವಿತ್ತಲ ಶೂರ ಮರುವೈ ಮಗದೀರ ಅಂದ್ ಅವಿನ ಮೂಲ್ ಪಾಡ್ರೆ ಅಪ್ಪುಜಿ ಮಾತ್ರ ಎಂಕಲ ಮೂಲ್ಸ್ ಪನ್ಪುನ ಸಾಂಗ್ ಅನ್ನು ಸೆಟ್ಟಿಡ್ ಬಾರಿ ಗಮ್ಮತ್ ಆಪುಂಡು. ಸೊ ಆಲ್ರೆಡಿ ನಮ್ಮ ಶೂಟಿಂಗ್ ಮುಲ್ಪ ಒಂದ್ಸಲ ಬ್ರೇಕ್ ಆದಿತ್ತ ಒನಸಕ್ಕೆ ಟೈಮ್ ಕೊಡ್ತೀರಿ ಒಂದ್ಸಲ ನಮ್ಮ ಬೇತೆ ಏರ್ ಮಾತ ಕಲಾವಿದರಲ್ಲಿ ಪಾತಿರಗೆ ನವೀನನ್ನೇ ಬರೋದಿಲ್ಲೇರು ಮೆಲ್ಲ ಫೋನ್ದಲ್ಲಿರು ಬಲ್ಲ 2 ಪಾತಿರುವಾಗ ನವೀನನ್ನ ಎಂಜ ಒಂದು ಶೂಟಿಂಗ್ ಪರ್ಪುನೊಂಜಿ ರೋಲ್ ಕೊಡ್ತೀರಿ ಇನ್ನ ಇಷ್ಟದ ರೋಲ್ ಅವಳೊಂಜಿ ಎಕಲೊಂಜಿ ಆಸೆ ಬೇತೆ ಟೈಪ್ ಒಂಜಿ ಮಲ್ತೊಂದುಲ್ಲೇರು ಈತ ದಿನ ಇತ್ತು ಐಸಬ ಶೂಟಿಂಗ್ ಎಂಚ ಪೊರ್ಲುಡು ಪೋಂದುಂಡು ಇತ್ತೆ ಮೂಲೊಂಜಿ ಕ್ಲೈಮ್ಯಾಕ್ಸ್ ಸೀನ್ ಆವೊಂದುಂಡು ಅದಕ್ಕೆ ದುಂಬದ ಇರ್ನ ಇಷ್ಟದ ಈ ಟೈಪ್ದ ಒಂದು ಅದು ಈ ವಿಚಾರದ ಅಕ್ಲಿಗೆ ಏನು ಇಂಚನೆ ಬೋಲ್ಗೆ ಅಂಚದು ಇಂಚನೆ ಮಲ್ಪದೇರು ಇದ್ದಿಂದ ಶೂಟಿಂಗ್ ಆಣದೆ ಏತ ಖುಷಿ ಆನಂದು ಜಯಪ್ರಸಾದ್ ನೊಟ್ಟಿಗೆ 4 ವರ್ಷದ ಬೊಕ್ಕ ನಂಬರ್ ಗೆಟ್ಟರ್ಸದ್ ಬೊಕ್ಕ ಸೊಕ ಒಂದು ತೂಕ ಇಂಚ ಬರ್ಪುಂದು ತೂಕ ಡಿಫ್ರೆಂಟ್ ಅದನ್ನ ಎಕ್ಸ್ಪೆಕ್ಟ್ ಮನ್ಪೋಲೆ ನವೀನ ಯಾರೊಂದಲ್ಲ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಉಂಡು ಬೊಕ್ಕ ಬೇತೆ ಬೇತೆ ರೀತಿಯ ಕ್ಯಾರೆಕ್ಟರ್ ನಕ್ಲು ಉಳ್ಳೇರು ಕ್ಯಾವಂಚ ಕಲಾ ಒಂದು ಒಂಜಿ ಸ್ಕ್ರೀನ್ ತುಯ್ಯೆ ಏತ್ ಕಲರ್ಫುಲ್ ಒಂದು ಪನ್ನಂಡ ಪೂರ ದಿಗ್ಗಜರ್ ನಕಲು ಪೂರ ಎಡೆಡ್ ಪರ್ಫಾರ್ಮರ್ ನಕಲು ಒಂಜೇ ವೇದಿಕೆ ಪ್ರಸನ್ನ ಶೆಟ್ಟಿ ಇಲ್ಲರು ವರಿ ಟೀರುಲ್ಲರು ಮಿಜಾರ್ ಉಳ್ಳೇರು ನಮ್ಮ ಗಾಳಿಭಟ್ ಉಳ್ಳೇರು ರಂಜನ್ ಉಳ್ಳೇರು ಬೊಕ್ಕ ನಮ್ಮ ಮೇರ್ಲು ಉಳ್ಳೇರು ಬಂಟೋಲ ಜಯರಾಮಾಚಾರ್ಯ ಎಂಚ ಖುಷಿ ಒಂದು ಪಾಪ ಹಿರಿಯ ಕಲಾವಿದರೊಟ್ಟಿಗೆ ಮಲ್ಪುನಾಗ ಎಡ್ಡೆ ಒಂದು ಸೊ ಐಸಬ ಸೆಟ್ಟಡ್ ನಮ್ಮ ವಾಲ್ಟರ್ ನಂದಳ್ಳಿಗೆ ಆರ್ಲೊಲ್ಲೇರು ಸರ್ ಒಂದು ಏತ್ನೇ ಸಿನಿಮಾ ಈ ಸಿನಿಮಾದ ದಾದ ರೋಲ್ ಮಂತಂದಲ್ಲ ಎನ್ನ ಮಲ್ಲದಾಲ ಯಾನು ಸಿನಿಮಾ ಆ್ಯಕ್ಟರ್ ಹತ್ತು ಯಾನು ಮಲ್ಲ ಕಲಾವಿದೆಲ್ಲ ಹತ್ತು ಅಂಡ ಒಂದೆರಡು ಬೊಕ್ಕ ನಮ್ಮ ಇಂಚಿನ ಮಗನೇ ಮಹಿಷರ್ದು ಬೊಕ್ಕ ಒಂದು ತುಳು ಫಿಲ್ಮ್ ಎನ್ನ 6th ಫಿಲ್ಮು ಈತ ನೆಟ್ಟ ಐನ್ ಫಿಲ್ಮ್ ಎಂಕ್ ಗೆಸ್ಟ್ ರೋಲ್ ಇತ್ತು ಪಂಡ ಒಂಜಿ ಸೀನ್ ಇಜ್ಜನ 2 ಸೀನ್ ಅಂಡ ಈ ಮೂವಿಡ್ ಒಂಜಿ ಐನಾಜಿ ಸೀನ್ ಉಂಡು ಸುಮಾರು ಡೈಲಾಗ್ಸ್ ಉಂಡು ಪೊಲೀಸ್ SIನ ರೋಲ್ ಇನ್ಸ್ಪೆಕ್ಟರ್ ಹತ್ತು 2 ಸ್ಟಾರ್ 2 ಸ್ಟಾರ್ ಇನ್ಸ್ಪೆಕ್ಟರ್ನ SIನ ರೋಲು ಸೊ ರೋಲು ಸೀರಿಯಸ್ ಲತ್ತು ಕಾಮಿಡಿ ಲತ್ತು ನಡುಟುಂಡು ಗೊತ್ತಾಪುಚಿ ಖುಷಿತ ವಿಚಾರ ಪಂಡ ತುಳುತ್ತ ಮಾತ ಮಹಾನ್ ಕಲಾವಿದರು ನೆಟ್ಟುಲ್ಲೇರು ಅರವಿಂದ್ ಬೋಳಾರ್ ಓಕೆ ಯಾರೆನ್ನ ಒಂಜಿ ದೋಸ್ತಿಲ್ಲ ಪ್ಲಸ್ ಯಾರನ್ನ ಎಂಗಲ್ ನೊಟ್ಟು ಗೊತ್ತಿನಾರು ನವೀನ್ ಪಡೀಲ್ ಆರ್ನ ಭಾರಿ ಖುಷಿ ಆಯ್ನಿ ನವೀನ್ ಪಡೀಲ್ ನೆಂಚಿನ ಪಂಡ ಯಾನ್ ಒಂಜಿ ಟೇಕ್ಡ್ ಆರ್ ಏನನ್ನು ತೂಯರು ಆರು ಲೆತ್ತದ ಬಂಡೇರು ವಾಲ್ಟರ್ ಜಿ ಸೂಪರ್ ಆತುಂಡು ಒಂದೇನು ಕ್ಲೋಸ್ ಅಪ್ ಉಡ್ಲ ಅಂಚನೆ ಮಲ್ಪಲಿ ಕ್ಲೋಸ್ ಉಡ್ಲ ಅಂಚನೆ ಮಲ್ಪಲಿ ಸಿ ಆತ ಮಲ್ಲ ಆ್ಯಕ್ಟರ್ ಬಂದಾಗ ಏತ್ ಖುಷಿ ಆವಂದು ಐದು ಬೊಕ್ಕ ಭೋಜರಾಜ್ ವಾಮಂಜೂರು ಬೊಕ್ಕ ಪ್ರಸನ್ನ ಕುಮಾರ್ ಮಿಜಾರ್ ಚೋಟು ಮಿಜಾರ್ ಬೊಕ್ಕ ನಮ್ಮ ಒಳ ಜಯರಾಮಾಚಾರ್ಯ ಒಬ್ಬ ಆರು ಲೆಜೆಂಡ್ ಅಕಲ್ನಪುರ ನಮ್ಮ ಕಾರಪದದ ಆಶೀರ್ವಾದ ಗೆತ್ತುಂಟು ದಯಪಂಡ ಯಕ್ಷಗಾನದ ಒಂಜಿ ಕಲೆಟ್ ಒಂಜಿ ಮಲ್ಲ ಡಿಫ್ರೆನ್ಸ್ ಎಂಚಿನ ಪಂಡ ಯಕ್ಷಗಾನ ಕಲಾವಿದರು ಇಂಚ ಆರ್ನ ಸಿವಿಲ್ ಡ್ರೆಸ್ ಪಡೆದು ವಿದಯ ಬನ್ನಾಗ ಗುರ್ತದಿಕ್ಕು ಆರು 53 ವರ್ಷದಿಂಚಿ ಒಂಜಿ ವೇಳೆ ನಾಟಕೋಡು ಪಿಕ್ಚರ್ ಇತ್ತಿಂಡ ಇನಿ ಆರು ರಾಜ್ಕುಮಾರ್ನ ಐಡ್ದಲ ಮಿತ್ತು ಸೂಪರ್ ಸ್ಟಾರ್ ಆತ್ವೇರು ಒಂಜೆ ಡಿಫ್ರೆನ್ಸ್ ಪಂಡ ಆರು ಆರ್ಟ್ ಉಂಡು ಪೂರ ಉಂಡು ಅಂಡ ಒಂಜಿ ಯಕ್ಷಗಾನ ಕಲಿಟ್ಟು ಸಾಮಾನ್ಯ ಜನಕುಲಿಗೆ ಹಾಕಲ್ನ ಗುರ್ತದಿಕ್ಕುಜಿ ಅಂಡ
ಬಂಟ್ವಾಳ ಜಯರಾಮ್ ಆಚಾರ್ಯ ಬಂಡ ಮಾತೇರೆಕ್ಲ ಗೊತ್ತು ಅರೇನು ಇಂಚಿ ಸ್ಟೇಜ್ ಇಟ್ಟು ಕಾಣುತ್ತದೆ ಆರೇ ಬಂಡೇರ್ಲ ಜನಕುಲೆಗೆ ಮೇರೇನಾ ಓವರಾಲ್ ನಮ್ಮ ಜಯಪ್ರಸಾದ್ನ ಡೈರೆಕ್ಷನ್ ಈ ಬೈದಿನ ಇಂಚಿನ ಮೂವಿ ಉಂಡು ಹೆಂಗೆ 100% ಕಾನ್ಫಿಡೆನ್ಸ್ ಉಂಡು ಜನಕುಲೆಗೆ ಲೈಕ್ ಆಪ್ ಉಂಡು ಬಣ್ಣದು ಬಣ್ಣ ಸ್ಕ್ರಿಪ್ಟ್ ಎಡ್ಡೆ ಉಂಡು ಡೈರೆಕ್ಷನ್ ಸಟ್ಟು ಒಕ್ಕ ನಾವು ಡೆಡಿಕೇಶನ್ ತೂನಾಗ ಅಮ್ಮಸರು ವೆರಿ ಎಕ್ಸ್ಪೀರಿಯನ್ಸ್ಡ್ ಜನ ಅದು ಅಮ್ಮಸರು ದಾಲ ಮಲ್ಪುನ ಜನ ಹತ್ತವು ಅಮ್ಮಸರು ಯಾವ ಮರಪು ಓಕೆ ಏತ್ ಮಲ್ಲ ಆಕ್ಟರ್ಲ ಅವಡು ಮಲ್ಪುನ ಕರೆಕ್ಟ್ ಮಲ್ಪುಡು ಆರೇಗೆ ಸಮಾಧಾನ ಏನಲ್ಲ ದಟ್ ಈಸ್ ಕಾಲ್ಡ್ ಪೂಜೆ ದಟ್ ಈಸ್ ಕಾಲ್ಡ್ ಇಂಜಿನ ಡೈರೆಕ್ಟರ್ ಓವರ್ ಆಲ್ ಇಟ್ ಈಸ್ ವೆರಿ ನೈಸ್ ಐ ಆಮ್ ವೆರಿ ಹ್ಯಾಪಿ ತುಳುಟ್ಟು ಹೆಂಗೆ ಕೊಂಚ ಲೆಂಗ್ತಿ ರೋಲ್ ಉಂಡು ಅದು ಉಮೇಶ್ ಅಣ್ಣ ಆಟೋಗ್ರಾಫ್ದ ಕಾಲ పోతే ಸೆಲ್ಫಿದ ಬೈದನ್ ಜೋಕುಲು ಬದ ಆಟೋಗ್ರಾಫ್ ಕೇನದಲ್ಲ ಎಂಚಾಪು ತುಲೆ ಯಾನ್ ದಾದ ಬನ್ ಎಂಕೊರ ಪೋಡಿಗೆ ಆಪಿನ್ ದಯ ಬನ್ನಗ ಯಾನ್ ಮಲ್ಲ ಬರವಗಲ್ ದಿನ ಇದೆ ಅಲತ್ತು ಆಂಡಲ ಒಂಜಿ ಸೈನ್ ಪಾಡ್ದು ನಾನು ನಂಗೆ ಪುದಾರ್ ಬದ ಕಡೆ ಬರಲಿ ಖುಷಿ ಆಂಡು ದಟ್ಸ್ ಆಲ್ ಆತಿ ರಸನ ಅಣ್ಣ ಇತ್ತ ಸಿಗ್ನೇಚರ್ದ ಕಾಲ ಇಜ್ಜಿ ಪೂರ ಸೆಲ್ಫಿದ ಕಾಲ ಅದೊಂದೊಂಜಿ ಖುಷಿ ಆವಣ್ ಪಾಪ ಅಣ್ಣ ಒಂಜಿ ಎರಡನ್ನ ಆಕ್ಟರ್ ತುಂಬ ತೆತ್ತೊಂದಾರೆ ಇಂಚ ಹೆಜ್ಜೆ ಅಂಕಲ್ ಮೂಲು ಅದಾಗ ಎಂಕಲ್ ಪೋಪ ಒಂದು ಆಟೋಗ್ರಾಫರ್ ಎತ್ತಿಜ್ಜಿ ಆಟೋಗ್ರಾಫ್ 10th ಮಾತ್ರ ಅವು ಕವನ ಬರ ಬಣ್ಣ ಆಯ್ತು ಯಾನ್ಲ ಎಲ್ಲಿ ಪುನಾಗ ಶ್ರೀಮುರಳಿ ಯಾನ ಶಾಲೆಗೆ ಪೋನಾಗ ಬಾರಿ ಮಲ್ಲ ಸ್ಟಾರ್ ಶ್ರೀಮುರಳಿ ಇಲ್ಲ ಪ್ರಜ್ವಲ್ ದೇವರಾಜ್ಲ ನಮ್ಮ ಮಣ್ಣಗುಡ್ಡ ಮಂಗಲ ಸ್ಟೇಡಿಯಂಲ ಶೂಟಿಂಗ್ ಆಪಿನ ಯಾನ್ ಇಂಚನೆ ಪುಸ್ತಕ ಪಾತ ಪೋವಂತೆ ಸರ್ ಒಂಜಿ ಪಿಕ್ಚರ್ಲ ತೂತಿಜಿ ಖಾಲಿ ಟಿವಿ ಡಾಕಲ್ ನೋಡಲ್ಲ ಪರ ಪಿಕ್ಚರ್ ಬತ್ತನ ತೂಪಿನಿ ಫಸ್ಟ್ ಬತ್ತಾರ ಅಂತಾರೆ ಈ ನಮ್ಮ ಮಲ್ಬುಡ್ ಗೊತ್ತಂತ ಜವ ಪುಸ್ತಕ ಬತ್ತಂತ ಸರ್ ಏನ ಬರೀ ಹಿಡಿದು ಕೊಂಚ ಎಡೆಗೆ ಬೆಸ್ಟ್ ವಿಶಸ್ ಬೆಸ್ಟ್ ವಿಶ್ ಬಾಪ ಅಂದಪ್ಪ ಖುಷಿ ಹಬ್ಬ ಬಾಪ ವಿದ್ಯಾರ್ಥಿ ಜೀವನ ಒಂದು ಇಂಪಾರ್ಟೆಂಟ್ ಎಂಚ ಮಂಡೆ വെച്ചാണ് ഓർമ്മ മസാല റീടേക്ക് തെപ്പിനക ಮಂಡೆ വെച്ചാണ് താൻ അൻപണി ഒരിയല്ലേ തപ്പಂತನಲ್ಲ ಕೆಟ್ಟುನದೆ ಮಾತೆಲ್ಲ ಬರ್ಪಣದೆ ಬರೋಡದೆ ಅಂಚದಲ್ಲ ಅಂಚ ಡೈರೆಕ್ಟರ್ ಭಯಂಕರ ಶಿಕ್ಟ ಜನ ಎಡ್ಡೆ ಪರ್ಫೆಕ್ಟ್ ಬರೋಡದೆ ಪಿಕ್ಚರ್ ಅಂದ್ ಮಣ್ಣ ಕೊಂಚ ಪರ್ಫೆಕ್ಟ್ ಆವಡ ಬರ್ಚ ಕರೆಕ್ಟ್ ಇದಿತ್ತು ನಾಪಡ ನಮ್ಮ ಐಕ್ಯ ಸಪೋರ್ಟ್ ಉಂಟು ಅಂಚೆನೆ ನಮ್ಮ ಈ ಸಿನಿಮಾಟೋಗ್ರಾಫರ್ ಮಯೂರ್ ಶೆಟ್ಟಿ ಇರ್ಲಿರ ಅರ್ನ ಟೀಮ್ ಒಂಜಿ ಯಾರೇ ಪರಿಚಯ ಬಂದು ಬರ್ಬೇಕು ಮಯೂರಣ್ಣ ಇರ್ನೊಂಜಿ ಟೀಮ್ ಪರಿಚಯ ಬಂದಿಲ್ಲ ಏರೇರು ಖಂಡಿತ ನಮ್ಮ ಯೋಗೀಶ್ ಉಳ್ಳೇರು ಫೋಕಸ್ ಉಳ್ಳಾರ ಅದು ಅಂಚನೆ ಹೆಸರು ಮಂಜು ಟ್ರ್ಯಾಕ್ಡ್ ಪ್ರಣೀತ್ ಜೈನ್ ಯುನೈಟೆಡ್ ಟ್ರ್ಯಾಕ್ಡ್ ಅಲ್ಲಿ ಟ್ರ್ಯಾಕ್ ಗೌತಮ್ ಮೇರೆ ಕ್ಯಾಮ್ರಾ ಡಿಪಾರ್ಟ್ಮೆಂಟ್ ಮೇರೆಲ್ಲ ಕ್ಯಾಮ್ರಾ ಡಿಪಾರ್ಟ್ಮೆಂಟ್ ಆರ್ಲ ಗೌತಮ್ ಬಂಡದು ಅಂಚ ಒಂದು ನಮ್ಮ ಒಂಜಿ ಟೆಕ್ನಿಕಲ್ ಟೀಮು ನನ್ನಲ್ಲ 10 ಜನ ಇಲ್ಲೇರು ಉಪ್ಪಚ್ಚಿಲ್ಲೇರು ಸ್ಟಿಲ್ ಥ್ಯಾಂಕ್ಸ್ ಇದು ಏತ್ ದಿನದ ಶೂಟಿಂಗ್ ಆಂಡ್ ಬೊಕ್ಕ ಎಂಚ ಒಂದುಂಡು ಆಸ್ ಅ ಕ್ಯಾಮರಾಮ್ಯಾನ್ ಬಾರಿ ಎಡ್ಡೆ ಪೋತುಂಡು ವರ್ಕ್ ಪೂರ ಬಾರಿ ಶೋಕಡೆ ಪೋತುಂಡು ಅವೇ ತುಯ್ಯಾರತ್ತೆ ಮಸ್ತ್ ಟೇಕ್ಸ್ ಪೂರ ಒಂದು ಬಂಡ ಮಸ್ತ್ ಪರ್ಫೆಕ್ಷನ್ ಮಲ್ತೊಂದುಲ್ಲೇರು ಡೈರೆಕ್ಟ್ರ್ ಎಡ್ಡೆ ಬೈದನು ಮೂವಿ ಒಂಜಿ ಟೆಕ್ನಿಕಲಿ ಎಡ್ಡೆ ಬೈದನು ಕಾಮಿಕಲ್ ಆತು ಒಂಜಿ ಎಡ್ಡೆ ಮೆಸೇಜ್ನ ಕೊಡ್ತಾರೆ ಮೂವಿಗೆ ಸೊ ಖುಷಿ ಆಗ ಈ ಸಲ ಈ ಕ್ಯಾಮರಾಗೆ ಯೂಸ್ ಮಂದಿನ ಕ್ಯಾಮರಾ ಒಂದು ಹೊಸತ್ತು ಕ್ಯಾಮರಾ ಅಂತ ಕೇಂದ್ರ ಫಸ್ಟಿಗೆ ಈ ಸಿನಿಮಾಗೆ ಬಾರ್ದಿರ್ಗೆ ಎಂಚ ಉಂಟು ಔಟ್ಪುಟ್ ಕ್ವಾಲಿಟಿ ಮಾತ್ರ ಎಡ್ಡೆ ಔಟ್ಪುಟ್ಟು ರೆಡ್ ಡ್ರ್ಯಾಗನ್ ಅಂಚೆನೆ ಅಲ್ಲರ ಝೂಮ್ ಯೂಸ್ ಮಾಡ್ತಂದಿಲ್ಲ ಎಡ್ಡೆ ಸೆಟಪ್ ಜಾನರ್ ಲೆಟ್ಟಲ್ಲಿ ಖುಷಿ ಅನ್ನೋಟಿಗೆ ವರ್ಕ್ ಮಾಡ್ತದೆ ಆಸ್ ಅ ಕ್ಯಾಮರಾಮ್ಯಾನ್ ಅದು ಏತ್ನ ಪಿಕ್ಚರ್ ತೊಲುಟಿ ಒಂದು ರಡ್ನೆ ಬಂಡ ಪಿಲಿ ಆಂಡು ಪಿಲಿ ತಬೇರಿಕ್ಕೊಂದು ಮಾಡ್ತಂದಿಲ್ಲ ನೆಕ್ಸ್ಟ್ಗೆ ಪುಳಿ ಮುಂಚಿ
ಅಂಚ ಸೊ ಎಂಚ ಓವರಲ್ ಒಂಚೂರು ಬಂದಿಲ್ಲ. ಎಕ್ಸ್ಪೀರಿಯನ್ಸ್ ಐಸಬಾಸ್ ಎಂಚ ಬರೋಂದುಂಡು ಮಸ್ತ್ ಶೋಕ್ ಬರ್ತನು ಯಾನು ರಶಸ್ ಪೂರ ತುಯ್ಯೆ ಮಾತಾಡಕ್ಲ ಖುಷಿ ಅನ್ನು ಡೈರೆಕ್ಟರ್ಗಳ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಎನ್ನಿಲ್ಲ ಹಿಡಿದಿಲ್ಲ ಎಡ್ಡೆ ಬೈದನು ಒಂದು ಪಂಡಿರು ಅಪ್ಪಂಡೆಲ್ಲ ಕಾಸು ಕೊರ್ದು ಬರ್ಪುನಗುಲ್ ಬಂಜಾರ ತೆಲಿಪೊಲಿ ಖಂಡಿತ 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 ಥ್ಯಾಂಕ್ ಯು ಎಡ್ಡೆ ಹೊಡ್ ಥ್ಯಾಂಕ್ ಯು ಸೊ ಮಚ್ ನಮ್ಮ ಜಯಪ್ರಸಾದ್ ಐಸಬಾಸ್ ಡೈರೆಕ್ಟರ್ ಉಳ್ಳೇರು ನಮ್ಮೊಟ್ಟಿಗೆ ಈತ ದಿನದ ಶೂಟಿಂಗ್ ಎಂಚ ನಡತ್ತೊಂದುಂಡು ಎನ್ನಿ ಲೆಕ್ಕ ಬೈದು ಪದ್ದಿನ ಶೂಟಿಂಗ್ ಪಿಕ್ಚರ್ ಆಲ್ಮೋಸ್ಟ್ ಅಂದು ಪಂಡೆ ರಡ್ಡೆ ಮಧ್ಯಾಹ್ನ ಒಂಜಿ ನವರಾತ್ರಿ ಹಬ್ಬ ಬರ್ಸ ಬರ್ಪುಂಡು ನಿಂಗೆ ಒಂಜಿ ಇಲ್ಲಿ ಬ್ರೇಕ್ ಕೊರಿಯ ತೋನ ಆಣಿ ಬರ್ಸ ಬತ್ತಿಜಿ ಅಂಚೆ ಅದೊಂಚೂರು ಅಪ್ಸೈಟ್ ಅಂಡ್ ಇಜಿರ ಒಂಜೇ ಶೆಡ್ಯೂಲ್ ಬಟ್ 15 ದಿನಟ್ಟು ಒಂದು 80% ಫಿನಿಶ್ ಮಾಡ್ತಾ ಆಲ್ಮೋಸ್ಟ್ ನಾನು 20% ಉಂಡು ಅವು ನಮ್ಮ ಅರೇಂದ್ರ ನನ್ನ ಡೇಟ್ಸ್ ಒಂಚೂರು ಡಿಸೆಂಬರ್ ಉಂಡು ಹಾಗೆ ಪಂಡ ಆರು ಪುಳಿಂಚಿ ವಿಚಾರ ಹೋಗ್ಪೇರು ಬಕ್ಕ ದುಬೈಗೆ ಹೋಗ್ಪೇರು ಬಾಂಬೆಲಿ ಒಂದು ಅವ್ರ ಪಂಚ ಡೇಟ್ ತಂದು ಏನಿರೋದು ಇಜಿರ ಇಲ್ಲಿ ಕಂಟಿನ್ಯೂಸ್ ಹಾಕಿದ್ವಾ ನನ್ನ ಡೇಟ್ ಸಮಸ್ಯೆ ಐನೇರಿದ ಹತ್ರ ಒಂಜಿ ನನ್ನ 4-5 ಡೇಟ್ಸ್ ಫಿನಿಶ್ ಮಾಡ್ಪ ಆಲ್ಮೋಸ್ಟ್ ಇತ್ತೆ ಪಿಕ್ಚರ್ದ ಓಪನಿಂಗ್ ಎಲ್ಲ ಅಂಡು ಇಂಟರ್ಮಿಷನ್ ಅಂಡ್ ಕ್ಲೈಮ್ಯಾಕ್ಸ್ ಅಕೇರಿದ ಪೊಸಿಷನ್ ಇರುತ್ತೆ ಕ್ಲೈಮ್ಯಾಕ್ಸ್ ಸೀನ್ ಬೈದಾರೆ ಕ್ಲೈಮ್ಯಾಕ್ಸ್ ಇತ್ತೆ ಆಪ್ ಉಂಡಿತ್ತೆ ಇನ್ನು ಲಾಸ್ಟ್ ಶಾರ್ಟ್ ಅಂಡ ಪಿಕ್ಚರ್ದ ಕ್ಲೈಮ್ಯಾಕ್ಸ್ ಅಂಡು ಅಂಚ ನಾನು 4 ದಿನದ ಶೂಟಿಂಗ್ ಉಂಡು ಸಾಂಗ್ ಒಂಜಿ ಸಾಂಗ್ ಅಪರ ಮಲ್ತನ ಅಡಿಗೆ ಫುಲ್ ಕಂಪ್ಲೀಟ್ ಆದ ಪಿಕ್ಚರ್ ಸೊ ನಿಕ್ಲೆ ಮಾತಾಡಲ್ಲ ಪನ್ಪಿನಿ ಜಯಪ್ರಸಾದ್ ಬಜಾಲ್ ಬಂಡ ಕನ್ನಡ ಭಾರಿ ಹಿಟ್ ಸಿನಿಮಾಲೇನು ಕೊರ್ನಂಚಿನ ನಮ್ಮ MD ಶ್ರೀಧರ್ನ ಶಿಷ್ಯ ಎಂದು ಬನ್ನೋದು ಸುಮಾರು 15 ವರ್ಷದ ಮಲಮಲ ಪಿಕ್ಚರ್ದ ಕೋ ಡೈರೆಕ್ಟರ್ ಮತ್ತೆ ಅಂಬರ್ ಕ್ಯಾಟ್ರ ಅದು ಒಡೆಯ ಮಾಲ್ ಬುಲ್ಬುಲ್ ಅವಡು ಪೊರ್ಕೆ ಅವಡು ಜಾಯ್ ಡೇಸ್ ಅವಡು ಅಂಚೆ MD ಸರ್ನ 15 ವರ್ಷ ಉಂಟ ಅನ್ನೊಟ್ಟಿಗೆ ಇತ್ತಿನ ಹತ್ರ ಅಂಬರ್ ಕ್ಯಾಟ್ರಸ್ ಇರೋದು ಬೊಕ್ಕ ತುಳುಟೆ ಇರ್ನ ಮಿತ್ ಎಕ್ಸ್ಪೆಕ್ಟೇಷನ್ ಉಂಟು ದಾಯ ಗೀತೆ ಲೇಟ್ ಮಂತಾರೆ ಫಸ್ಟ್ ಸಿನಿಮಾರ್ದು ಈ ಸಿನಿಮಾ ದಾದ ಮನ ಅಂಬರ್ ಕ್ಯಾಟ್ರ ಸಾಯ್ಬಕ್ಕ ಸಡನ್ ಎಂಕ್ಲೊಂಜಿ ಆಲ್ಮೋಸ್ಟ್ ಟೈಟಾನಿಕ್ ಅಂದು ಸಿನಿಮಾ ಏನೊಂದು ಆದಿತ್ತನು ಅವು ರೂಪೇಶ್ವರಿ ಮಲ್ಪಕಂದು ಪ್ಲ್ಯಾನ್ ಆದಿತ್ತನು ಪೂರ ಆದಿತ್ತನು ಮಾತಾ ಆರ್ಟಿಸ್ಟ್ನಾಗಲೇ ಪೂರ ಅಡ್ವಾನ್ಸ್ ಆದಿತ್ತಂಡು ಪೂರ ಸಾಂಗ್ ಕಂಪೋಸ್ ಪೂರ ಆದಿತ್ತನು ಎಂಗಳು ಶೂಟ್ ಮಲ್ಪೊಡೊಂದು ಒಂಜಿ ವಾರ ದುಂಬೆ ಕೊರೋನಾ ಬರ್ತನು ಕೊರೋನಾದ ಹತ್ರ ಒಂಚೂರು ಅವು ಡಿಲೇ ಅಂಡು ಐದಕ್ಕ ಆ ಪ್ರೊಡ್ಯೂಸರ್ ಅಂದಂದು ಅವು ಐದಕ್ಕ ಇಂಕ 2 ವರ್ಷ ಗ್ಯಾಪ್ ಆತೆ 5 ಇತ್ತೆ ಒಂದು ಪಿಕ್ಚರ್ ನೆಕ್ಸ್ಟ್ ಅವು ಒಂದು ಐಸಬಾಸ್ ಐನೊಟ್ಟಿಗೆ ಟೈಟಾನಿಕ್ ರೂಪೇಶ್ ಶೆಟ್ಟಿ ಹೀರೋ ಅವು ನನಗೆ ಗೊತ್ತಿಜ್ಜಿ ನನ್ನ ಇತ್ತೆ ದಾದ ಅವಳು ಗೊತ್ತಿಜ್ಜಿ ಅದು ಬಿಗ್ ಬಾಸ್ ಉಳ್ಳೇ ನಾನು ಬಿಗ್ ಬಾಸ್ ಉಳ್ಳೇ ದಾದ ಗೊತ್ತಿಜ್ಜಿ ನನ್ನದ ಪ್ಲ್ಯಾನ್ ನನ್ನ ಅವಳು ಗೊತ್ತಿಜ್ಜಿ ನನ್ನ ಪಾತಿರ್ ದಾದ ಅಂತ ಗೊತ್ತಿಜ್ಜಿ ಸೊ ಐಸಬಾಸ್ ಇರ್ನ ಡ್ರೀಮ್ ಪ್ರಾಜೆಕ್ಟ್ ಬಂಡಾರ ಅರವಿಂದ್ ಬೋಳರ್ ಮೇನ್ ರೋಲ್ ಉಡು ಸ್ಪೆಷಲ್ ರೋಲ್ ಉಡು ದಾದ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ತುಳಿದ ಪಬ್ಲಿಕ್ ತುಳಿದು ಒಂದು ಎಡ್ಡ ಮೆಸೇಜ್ ಕೊಡ್ತಾ ಇಂಗ್ಲು ಈ ಸಬ್ಜೆಕ್ಟ್ ಅಂಜೆ ಕತೆ ಇಂಚ ಓಪನ್ ಹಾಕೊಂಡು ಸ್ಕ್ರೀನ್ ಪ್ಲೇ ಆಯ್ತಾ ಒಂಜಿ ನೋಟು ದಿವಸ ಟ್ರಾವೆಲ್ ಮಾಡ್ತೊಂದುಂಡು ಬಟ್ ಅವು ಕ್ಲೈಮ್ಯಾಕ್ಸ್ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತಾ ಇತ್ತು ಒಂಜಿ ಸೋಷಿಯಲ್ ಸರ್ವಿಸ್ ಮಾಡ್ಕೊಂಡು ಮೆಸೇಜ್ ಕೊಡ್ತಾ ಅವು ಆರ್ಮಿದ ಇಂಡಿಯನ್ ಆರ್ಮಿಗಿದ್ದ ಒಂಜಿ ಮೆಸೇಜ್ ಇದು ಕೊಡ್ತಾ ತುಕ ಜನಕ್ಕಳು ಎಂಚದ ತೆನ್ನಿಕ್ಲ ಪೂರ ಆಶೀರ್ವಾದ ಸಪೋರ್ಟು ತುಕ ಜನಕ್ಕಳ ಆಶೀರ್ವಾದ ಪೂರ ಇತ್ತು ಈ ಪಿಕ್ಚರ್ ಗೆಂದಾವಡು ಬಂತು ಇತ್ತೆ ಐಸಬಾಸ್ ಸಿನಿಮಾದ ಪ್ಯಾಕಪ್ ಆಯರ್ ಅನ್ನೋಂಥ ಟೈಮ್ ಉಂಡು ಲಾಸ್ಟ್ ಒಂತೆ ಸಮಯ ಆಲ್ರೆಡಿ ಕಲಾವಿದರ್ನ ಮಿತ್ ಜೋಕುಲ್ಪುರ ಬತ್ತದ ಇತ್ತೇನೆ ಹಿಂಗೆ ಸಿಗ್ನೇಚರ್ ಬಾಡ್ಲೆ ಬಣ್ಣಂದುಲ್ಲೇರು ಅಂಚೆನೆ ನವೀನ್ ಡಿ ಪಾಟೀಲ್ ನೋಟಿಗೆ ಫೋಟೋ ತಪ್ಪೇರು ಒಂಜಿ ಆತ ಜನ ಉಲ್ಲೇರು ಅಂಚೆನೆ ಸಿಗ್ನೇಚರ್ ಬಾಡ್ರೆ ಜನ ಬೈದೇರು ಸೊ ಅರಡಕ್ಕೇನಗ ಅರೆಗೆ ಸಿಗ್ನೇಚರ್ದ ದಾಲ ನೆನೆಪುಂಡ ನೇರು ತುಂಬುದ ಬಾಂಡದು ಎಂಕ್ಲೆ ಪನ್ನಾಗ ಆತು ಎಂಕಲ್ನ ಕಾಲೇಜ್ದಲ್ಲಿ ಪೂರ ಫಿಲ್ಮ್ ಆ್ಯಕ್ಟರ್ ಸಾರಿ ಹೈಸ್ಕೂಲ್ದಲ್ಲಿ ಎಂಕಲ್ನ ಪಾಪದಕ್ಕಲ ಶಾಲೆ ಅಂಚದಲ್ಲಿ ಪೂರ ಫಿಲ್ಮ್ ಆ್ಯಕ್ಟರ್ಗಳು ಬೈಜೀರು ಎಂಕ್ಲೆಗೆ ಅವು ಆಟೋಗ್ರಾಫ್ ಅನ್ನ ದಾದಂದು ಗೊತ್ತಿದ್ದೆ ಎಂಕ್ಲೆ ತುಲಾಯ್ಡು ಒಂಜಿ ಸಂಡೆ ಪಾನಾಗ ಉಲಾಯ್ಡು ಆಟೋಗ್ರಾಫ್ ಇತ್ತನು ಜೋಕುಲ್ ಜೋಕುಲೆ ಕೊರ್ಪುನ ಅವು ಮಾತಾಡ್ತಾನೆ ಎಂಗ್ಲಿ ನೆತ್ತ ಹೋಗೋತಿತ್ತು ಎತ್ತ ಬಗ್ಗೆ ಆಟೋಗ್ರಾಫರ್ ಕ್ರೇಜ್ ಇಜ್ಜಿ ದಯಪನ್ನಾಗ ಮೊಬೈಲ್ ಬಗ್ಗೆ ಸೆಲ್ಫಿ ಬೈದು ನಾತು ವೆಲ್ಕಮ್ ಒಳ್ಳೆದ ರೀತಿಯಲ್ಲಿ ಕಲೀರಿ ಮಗ ತಂದೆ ತಾಯಿ ನಿಮ್ಮನ್ನು ಕಷ್ಟದಲ್ಲಿ ಕಳಿಸ್ತಾರಲ್ಲ ಇಲ್ಲಿ ಒಳ್ಳೆ ಫಸ್ಟ್ ಕ್ಲಾಸ್ ಬರಬೇಕು ಆಯಿತಾ ಮಗ ಥ್ಯಾಂಕ್ ಯು ಸೊ ಐಸಬಾಸ್ ಸೆಟ್ಟಡ್ ಎಂಕ್ ಒಂಜಿ ಕೊಂಕಣಿದ ಡ್ರಾಮಾ ಆರ್ಟಿಸ್ಟ್ ದಿಗಿದಿರು ಅರ್ನ ಪುದರ್ ಅರ್ನ ಪರಿಚಯದ ಬಗ್ಗೆ ನಿಜವಾದ್ಲು ಹೆಂಗೆ ಗೊತ್ತಿಜ್ಜಿ ಬಟ್ ವಾಲ್ಟರ್ ನಂದಲಿಗೆ ಸರ್ ಅರ್ನ ಬಗ್ಗೆ ಹೆಂಗೆ ಮಸ್ತ್ ವಿಷಯಲೇನು ಪಂಡಿರು ಎನ್ನ ಪುದರ್ ಡ್ಯಾನ್ ಡಿಸೋಜ ಪಂಡ್ದು ಯಾನ್ ಬೆಲ್ಮಂಡ್ದಾಯ್ ವಾಲ್ಟರ್ನ ಉರ್ದೇನೆ ಇತ್ತೆ ಬೋಂದಿಯಲ್ ಉಂತೊಂದುಲ್ಲೆ 24-25 ವರ್ಷ ದುಬೈಡೆ ಉಲ್ಲೆ ಅಂಚೆನೆ ಎಂಕ್ ನಾಟಕದ ಅಂತ ಮರ್ಲು ಎಲ್ಲೇ ದಿಂಚಿಲ್ಲ ನಾಟಕ ಬಕ ಯಕ್ಷಗಾನ ಯಾನ್ ಇದು ಹೆಚ್ಚು ಕಮ್ಮಿ ಒಂಜಿ 50 ಡ್ರಾಮಡ್ ಆ್ಯಕ್ಟ್ ಮಲ್ದು ಎಂಕ್ ಬೇಲೆಡ್ ಆಪುಜಿ ಐಡ್ ಬಕ ತುಳು ಫಿಲ್ಮ್ ನೋಡಿ ಎಂಕ್ ಆ್ಯಕ್ಟ್ ಮಲ್ಪಡು ಬಂದು ವಾಲ್ಟರ್ ಮಸ್ತ್ ಸರಿ ಪಂಡಿರು ಅಂಡಲ್ಲಿ ಎಂಕ್ 15 ದಿನ 20 ದಿನ ರಜೆ ದೆಪ್ಪರ ಆಪುಜಿ ಬೇಲೆದ ಒಂದೇಟು
ಅಂಚ ಅದು ಪ್ರಸಾದ ರೀತಿಗೆ ಬೇಕಾದ್ರೆ ಒಂಜಿ ಪ್ರೈವೇಟ್ ಚಾಲೆಂಜ್ ತೂದು ಈರೊಂಜಿ ಮಲ್ಪೊಡಿ ಆ್ಯಕ್ಟಿಂಗ್ ಅಪ್ಪಲ ತುಳುಟು ಪಂಡೇರು ಅವ ಬಕ್ಕ ಏನು ಪಂಡು ಹೆಂಗೊಂಜಿ ಕಾಂಕ್ರೀಟ್ಲಿ ಒಂಜಿ ಟೈಮ್ ಗ್ಯಾಪ್ ಕೊರಿಯರಡ ಏನು ಬತ್ತ ಮಲ್ಪೆ ಅಂಚ ನಿಕ್ಕಿಂದ ಬೈದಿನಿ ಏನು ಕುಟುಂಬದ ಕರ್ಲ ಪೋತಿಜಿ ಒಡೆಯಲ್ಲ ಪೋತಿದ್ದು ಯಾಕೆ ನಾರು ಅಂಚ ಪಂಡ್ತಾರೆ ಹೆಂಗೆ ಅಂಚ ಅದು ಕಾಂಡೇಟ್ ಭಯಂಬಿಟ್ಟ ಸೆಟೆಟ್ ಉಪ್ಪಡ ಹಾಕೊಂಡು ಅಂಚ ಎಂಕುಲು ಯಾಪಲ್ ಒಂದು ದಿನ ಲತ್ತು ಒಂದೊಂಜಿ ಎಡ್ಡೆ ಒಂಜಿ ಅನುಭವ ಹೆಂಗೆ ಮಲ್ಲ ಮಲ್ಲ ಕಲಾವಿದರ ನಕಲ ಒಟ್ಟು ಆ್ಯಕ್ಟ್ ಮಲ್ಪು ಮಂಡ ಒಂಜಿ ಬಾರಿ ಮಲ್ಲ ಒಂಜಿ ಅಭಿಮಾನದ ವಿಷಯ ಅವು ಮತ್ತು ಅತ್ತ ಒಂದೈತೆ ನಾವು ನವೀನ್ ಪಡೀಲ್ ಬಕ್ಕ ಪ್ರಸನ್ನ ಅರವಿಂದ್ ಬೋಳರ್ ಪ್ರಸನ್ನೆ ಉಮೇಶ್ ಮಿಜಾರ್ ಮುಕುಲ್ ಮಾತ ಒಂಜಿ ಸಪೋರ್ಟ್ ಕೊರ್ಪಿನ ತೂನಾಗ ಬಾರಿ ಖುಷಿ ಆಪುಂಡು ರಂಜನನ್ನ ಬಾರಿ ಅಪರೂಪದ ಕಲಾವಿದೆ ಬಾನೋಲಿ ಇತ್ತಂಜಿ ಸುಮಾರು ಪಿಕ್ಚರ್ ಬತ್ತನ ಬಾರಿ ಅಪರೂಪಡ್ ಕೆಲವು ಸಿನಿಮಾಡು ಮಾತ್ರ ಒಳ್ಳೆರು ಇರ್ನ ರಿಯಲ್ ಲೈಫ್ದ ಬೇಲೆ ಐತೊಟ್ಟಿಗೆ ಶೂಟಿಂಗ್ ಎಂಚ ಮಂತಂದುಲ್ಲರ್ ಅಡ್ಜಸ್ಟ್ಮೆಂಟ್ ಬಂಡ ಅವೇ ಮಸ್ತ್ ಲಾಂಗ್ ಟರ್ಮ್ದ ಶೂಟಿಂಗ್ ಇತ್ತು ಬಂದ ಭಾರಿ ಸಮಸ್ಯೆ ಅವನ ಆಫೀಸ್ ರಜೆ ಕೊರ್ಪಿದ್ದು ನೆರ್ಪೆ ದುಂಬಿ ಲೆಟ್ರ್ ಕೊರೋದು ಹೊರ ಲೆಟ್ರ್ ಕೊರೋಣ ಮಿಸ್ ಆಡಲ್ಲ ನೆರಡಪ್ಪು ಗಂಡ ಮೂನದು ಇದು ಶೂಟಿಂಗ್ ಆಡ್ ಮಾರ ಮೂಲ ಬೇಲೆ ಇಜ್ಜ ಅಜ್ಜಿ ಇಜ್ಜ ಗೊತ್ತಾರೆ ಅಂಚೆ ಈ ಶೂಟ್ ತೊಂದರೆ ಇಜ್ಜಿ ಇತ್ತೆ ದುಂಬೆ ಪಣ್ಣದ ಒಂಚೂರು ಅಡ್ಜಸ್ಟ್ ಆವೊಂದುಂಡು ಮಕ್ಕ ಟೈಮಿಂಗ್ಲ ದುಂಬೆ ಕರೆಕ್ಟ್ ಅದು ಪನ್ಪೇರು 5 ಗಂಟೆ ಬರೋಡು ಎಂಜಿನ ಶೂಟಿಂಗ್ ಅಂತ ಗೊತ್ತಾರೆ ಮಕ್ಕ ಫ್ರೀ ಇತ್ತು ಬಂದನ ಪನ್ಪೇರು ಸುರುಟಿ ಎಲ್ಲ ಇಜ್ಜಿ ಶೂಟಿಂಗ್ ನಿಖಲ್ ಪೋಲಿ ಆಫೀಸ್ ಡ್ಯೂಟಿ ಮಾಡ್ಕೊಳ್ಳಿ ತೊಂದರೆ ಇಜ್ಜಿ ಅಂಚ ಅವನ ಓಕೆ ತೊಂದರೆ ಜೊತೆ ಎಡ್ಡೆಡ್ ಪೋಂದುಂಡು ಬಕ್ಕ ಪ್ರಸ್ತುತನೇ ನಮಗೆ ದುಂಬು ಅಂಬರ್ ಕ್ಯಾಟ್ರಸ್ ಫಿಲ್ಮ್ ಹುಡುಗ್ಲ ಪರಿಚಯ ಅಂಚ ಆರು ಮಸ್ತ್ ಸರ್ತಿ ತಿಕ್ಕನಾಗಿ ಅಂಕೇನೊಂದು ನೆಕ್ಸ್ಟ್ ಇಯರ್ ಏಪ ಅಂಚಪ್ಪ ಉಂಡು ಮಾಡದೆ ಫೈನಲಿ ಮೂವಿ ಶೂಟ್ ಆವೊಂದುಂಡು ಅಂಚೆ ದೇವ್ರ ದೇಡ್ ಲಾಸ್ಟ್ ಟೈಮ್ ಒಟ್ಟಿಗಿತ್ತ ಈ ಸತಿ ಒಟ್ಟು ವರ್ಕ್ ಮಂತೊಂದಿಲ್ಲ ಎಂಕ್ಲೇನು ಬಿಡ್ದುಬಾರ್ದು ಜರ ಯಾರು ಈತ ದಿನದ ಶೂಟಿಂಗ್ ಈತ ಜನ ಕಲಾವಿದರೊಟ್ಟಿಗೆ ಎಂಚನ್ ನಿಜವಾದ ತೂರ ನಾನು ಮಸ್ತ್ ಖುಷಿ ಆವೊಂದುಂಡು ಹಂಗೆ ಈ ಶೂಟಿಂಗ್ ಎಲ್ಲ ಜಾಸ್ತಿ ಎಂಗ್ಲು ಏತ್ ಎಂಜಾಯ್ ಮಂದ ಅಂದು ಪಂಡ್ರದೆ ಅವ್ರು ಎಂಗ್ಲ ಸೆಟ್ಟಡು ಉಮೇಶ್ ಅನ್ನೆ ನವೀನ್ ಅನ್ನೆ ಭೋಜನ್ನೆ ಕೈಗ ಅಕ್ಲು ಮಸ್ತ್ ಪ್ರಸನ್ನ ಇರ್ಬೋದು ಹೆಂಗ್ ಅವೇ ಎಂಗ್ಲಿಗೆ ಮಸ್ತ್ ಜಾಲಿ ಅಭಿಮಾನ ಉಮೇಶ್ ಅನ್ನೆ ಯಾನು ಸಂದೀಪ್ ಎಂಗ್ಲು ಓಣಲ್ಲ ಒಂಜಿ ಪದ್ಯ ಬರೋದು ಯೂಟ್ಯೂಬ್ ಇಡ್ದಲ್ಲ ಬಂತದ ಸಂದೀಪಕ್ಕೆ ದಾದಾನಲ್ಲಿ ಡೈಲಾಗ್ ಬರೈತೆ ದಪ್ಪ ಕ್ಯಾಮರಾ ರೆಡಿ ಆಗ್ಬಿಟ್ಟು ಸಂದೀಪ್ ದಾದಾನಲ್ಲಿ ಒಂಜಿ ಗಮ್ಮತ್ ಬಂತಂದು ಅಂಚೆ ಅದು ಈತ ದಿನ ಇದು ಹೆಂಗೆ ಆಶ್ಚರ್ಯ ಒಂಜಿ ವಾರ ಎಂಚ ಪೋಣ ಅಂದೆ ಗೊತ್ತಾಗ್ಬಿಟ್ಟು ಶೂಟಿಂಗ್ ಆತು ಬೇಗ ಆಣ ಮಾರ ನಾನು ಇದು ಎಲ್ಲ ಒಂಜಿ ದಿನ ಶೂಟ್ ಮುಗಿನ ಫಸ್ಟ್ ಶೆಡ್ಯೂಲ್ ಕಂಪ್ಲೀಟ್ ಸೆಕೆಂಡ್ ಶೆಡ್ಯೂಲ್ ಅವು ಹಾಕೊಂಡು ಅಂಚ ಅವು ಮುಲ್ತ ಮೂವಿದ ಜರ್ನಿ ಅಡ್ಡಂಡು ಬಕ್ಕ ಪ್ರಸದರ್ನ ಡೈರೆಕ್ಷನ್ ಅಂಚನೆ ಆರು ರ್ಯಾಶ್ ಹಿಡಿಚು ಕೂಲ್ಡ್ ಪಂದು ಕೊರ್ಪೇರು ಅವತ್ತು ಅವು ಇಂಚ ಮುಂದೆ ಐಕುವಕ್ಕ ಇಂಚದ ಸೀನ್ ಕರೆಕ್ಟ್ ಅಂಚೆ ಅದು ವರ್ಕ್ ಮನ್ ಪರಂಜಿ ಖುಷಿ ಆಪು ನಮ್ಮ ಹೊಸ ಕಲಾವಿದರಲ್ಲ ನಮಗೆ ಆರು ಪನ್ಪುನ ರೀತಿ ಐಡಿಯಾಸ್ ಮಾತ್ರ ಮಸ್ತ್ ಬುಡ್ಪದು ಡೀಪ್ಲಿ ಅದು ಪಂದು ಕೊರ್ಪೇರು ಅವು ಮತ್ತೆ ಮಸ್ತ್ ಖುಷಿ ಆಪು ಎಂಚುಂಡು ಈ ಪಿಕ್ಚರ್ ರೋಲ್ ಆ ರೋಲ್ ಥ್ರೂ ಔಟ್ ನವೀನೊಟ್ಟಿಗೆ ನುಪ್ಪ ಎಂಗ್ಲೊಂಜಿ 4-5 ಜನ ಒಟ್ಟಿಗೆ ಗ್ಯಾಂಗ್ ಎಂಗ್ಲ ಟೀಮು ಎಂಗ್ಲ ಒಂಜಿ ಅಂದರೆ ಅರ್ನ ಲೀಡ್ ಉಪ್ಪು ಎಂಕ್ಲ ಅರ್ನೊಟ್ಟಿಗೆ ಸಪೋರ್ಟ್ ಅದು ಮಲ್ತೊಂದು ಉಪ್ಪು ಅಂಡ್ ಪ್ರತಿ ಫ್ರೇಮ್ ಉಳ್ಳ ಅರ್ನೊಟ್ಟಿಗೆ ಉಲ್ಲ ನವೀನೊಟ್ಟಿ ಅವೊಂಜಿ ಖುಷಿ ಲಾಸ್ಟ್ ಥ್ರೂ ಔಟ್ ಮುಟ್ಟ ಉಲ್ಲ ಅಂತ ಮೇರೇನು ಫಿಲ್ಮ್ ಇಂಡಸ್ಟ್ರಿ ನಾಗರಾಜ್ ಗುಬ್ಬಚ್ಚಿ ಬಂದಲೆ ಪೂರು ಆರು ಏತ ಮಲ್ಲ ಪಿಕ್ಚರ್ ಬಂದಿರಂದು ಬಂದಾಗ KGF ಪಾರ್ಟ್ 1 ಇಡ್ಲ ಆರು ಒಂಜಿ ಶೆಡ್ಯೂಲ್ ವರ್ಕ್ ಮಂತಿದ್ದೀನಾರು ಅಂಚೆನೆ ಆರು ಕಮ್ಮಿಡ್ದಿಗೆ ಮುಂಜೆ 50 ಮಿತ್ತು ಪಿಕ್ಚರ್ ವರ್ಕ್ ಮಂದಿರ ಎರಡು ಕನ್ನಡಕ್ಕೆ ಏನು ನಿಕ್ಲೆ ಮಾತಾಡಿಲ್ಲ ಕನ್ನಡ ಬರ್ಪುಂಡತೆ ಮೊದಲೇದಾಗಿ ನಮಸ್ಕಾರ ನಮಸ್ಕಾರ ಅಣ್ಣ ಥ್ಯಾಂಕ್ಸ್ ಹೇಗೆ ಅನಿಸ್ತು ಉಂಟು ಈಗ ತುಳುಯಲ್ಲಿ ಮತ್ತೆ ವರ್ಕ್ ಮಾಡ್ತಾ ಇದ್ದೀರಿ ಆಲ್ಮೋಸ್ಟ್ ಇದು ತುಳಲ್ಲಿ ನನಗೆ 6ನೇ ಸಿನಿಮಾ ಅನಿಸುತ್ತೆ ಆಲ್ಮೋಸ್ಟ್ ಮತ್ತೆ ಇನ್ನೊಂದಂದರೆ ಅರವಿಂದ್ ಅಣ್ಣ ನವೀನ್ ಅಣ್ಣ ಭೋಜಣ್ಣ ಪಿಲಿಬೆಲಿಯಮ್ನ ಕಟ್ಟಿಮು ಮತ್ತೆ ಪಿಲಿಬೆಲಿಯಮ್ನ ತುಂಬ ಪಾಪ್ಯುಲರ್ ಅಲ್ವಾ ಅಷ್ಟಾದ್ಮೇಲೆ ಇವಾಗ ಮತ್ತೆ ಸಿಕ್ಕಿ ಅಣ್ಣ ಸಿಕ್ಕಿದ್ರು ಮಗನೇ ಮೆಶಿ ಟೈಮಲ್ಲೆಲ್ಲ ಸಿಕ್ಕಿದ್ರು ಬಟ್ ಅದೇ ಥರ ಮತ್ತೆ ಇನ್ನೊಂದ್ಸಲ ಸಿಕ್ಕಿದ್ರಲ್ಲ ಏನೋ ಒಂಥರ ಖುಷಿ ಇತ್ತೆ ಹೆಚ್ಚಿನ ನಿಕುಲು ಫಿಲ್ಮ್ದ ಪೋಸ್ಟರ್ಸ್ ಫಿಲ್ಮ್ದ ಕ್ವಾಲಿಟಿ ಇದ್ದು ತಗೊಂಡು ಪರೋರಿ ಕಲಾವಿದೆ ಎಡ್ಡೆ ಕ್ಯಾರೆಕ್ಟರ್ ಮಂತೆಂಡ ಆಯನ ಪೋಸ್ಟರ್ ಬಂದಾಗ ನಮಗೆ ಗೊತ್ತಪ್ಪುಂಡು ಈ ಕಲಾವಿದೆ ಭಾರಿ ಎಡ್ಡೆ ಆ್ಯಕ್ಟ್ ಮಂತುಪ್ಪೆ ಈ ಸಿನಿಮಾಡು ವಿಭಿನ್ನ ರೋಲ್ಡ್ ತೋಜೊಂದುಪ್ಪೆ ಬಂದು ಬಟ್ ಅಂಚಿನ ಸ್ಟಿಲ್ ದೆಪ್ಪುನ ಕ್ಯಾಮರಾ ಒಂದುವೆ ಮೇರಡಕ್ಕೆ ಏನಗ ಆ ಕ್ಯಾಮರಾ ಬೊಕ್ಕ ನಿಜವಾದ ಏತ್ ಭಾರ ಉಂಡು ಪಂಡದು ಹೇಳ್ಬೋದಾ ನೀವು ಯಾವ ಕ್ಯಾಮರಾ ಯೂಸ್ ಮಾಡ್ತಾ ಇದ್ರಿ ನಿಜವಾಗಿ ಇದು ಎಷ್ಟು kg ಭಾರ ಇದೆ ಇವಾಗ ನಾನು ಯೂಸ್ ಮಾಡ್ತಿರೋದು Canon 5D Mark IV ಇದಕ್ಕೆ ನಾನು ಹಾಕೊಂಡಿರೋ ಲೆನ್ಸು 70-200 IS3 ಇವಾಗ ಇದು ಈಗ ತುಂಬ ಪ್ರೋ ಕ್ಯಾಮ್ರಾ ಅಂತ ಸುಮಾರು ಜನ ಕೇಳ್ತಿದ್ದೆ ಇಲ್ಲ ಗುಬ್ಬಚ್ಚಿ ಮುಂಚೆ ನಾನು ಬೇಸಿಕ್ ಕ್ಯಾಮ್ರಾ ಯೂಸ್ ಮಾಡ್ತಿದ್ದೆ ಬಿಗಿನರ್ ಕ್ಯಾಮ್ರಾಗಳು ನಿಮ್ಮದೇ ಅಂತೆಲ್ಲ ಸುಮಾರು ಬಿಗಿನರ್ ಕ್ಯಾಮ್ರಾ 550D 600D ಅವೆಲ್ಲ ಒಂದು ಕೈಯಲ್ಲಿ ಎತ್ತಲಿಕ್ಕೆ ಆಗುತ್ತಾ ಎತ್ಬೋದು ಸ್ವಲ್ಪ ಎಕ್ಸ್ಟ್ರಾ ಎನರ್ಜಿ ಇರಬೇಕು ಮತ್ತೆ ಇದು ಲೆನ್ಸ್ ಸಿಕ್ಕಾಪಟ್ಟೆ ಭಾರ ಇದೆಯಾ ಒಂದು ಈಗ ನನ್ನ ಕೈಲಿರೋದು ಒಂದು 2.5 kg ಹತ್ರ ಇದೆ ಇಲ್ಲೊಂದಿದೆ ಆಮೇಲೆ ಇದೊಂದಿದೆ ಅಲ್ವಾ ಒಂದು 3 kg ಹತ್ರ ಬರುತ್ತೆ ಬಟ್ ಏನಂದರೆ ವೆಡ್ಡಿಂಗ್ದು ಇವೆಂಟ್ನೋದೆಲ್ಲ ಹೆಂಗಂದರೆ ಒಂದು 2-3 ಅವರ್ಸಲ್ಲಿ ತೆಗೆದಿಟ್ಬಿಡ್ತಾರೆ ನಮ್ಮದು ಶೂಟಿಂಗ್ದಲ್ಲಿ ಹಂಗೆ ಆಗಲ್ಲ ಯಾಕಂದರೆ ಬ್ರೇಕ್ ಬಿಡೋ ತನಕ ಈಗ ನೋಡಿ ಬೆಳಗ್ಗೆ ಎಷ್ಟು
ಇವತ್ತು ಸ್ವಲ್ಪ ಲೇಟ್ ಆಗಿದ್ರಿಂದ 7-8 ಗಂಟೆಗಿನ ಕ್ಯಾಮ್ರಾ ಕೊಳ್ಳಲ್ಲಿ ಹಾಕೊಂಡ್ಬಿಟ್ರೆ 1 ಗಂಟೆ ತನಕ ಹಂಗೆ ಇರುತ್ತೆ ನಮ್ಮ ಕೈಯಲ್ಲಿ. ಅಂದ್ರೆ ನೀವು ಈಗ ಒಂದು ಸಿನಿಮಾಕ್ಕೆ ವರ್ಕ್ ಮಾಡುವಾಗ ಕಂಟಿನ್ಯೂಸ್ ಆಗಿ ಎಷ್ಟು ಗಂಟೆ ಈ ಕ್ಯಾಮರಾನ ಕುತ್ತಿಗೆಯಲ್ಲಿ ಹಾಕೋಬೇಕಿರುತ್ತೆ? ಆಲ್ಮೋಸ್ಟ್ 10 to 12 hours ಮಿನಿಮಮ್. ಇಂಚಿನ ಬೆಲೆ ನಿಜ ರೆಕಗ್ನೈಸ್ ಆವಡ್ ಬಂದೆ ಪನ್ಪೆ ದಯ ಪನ್ನ ತುಲೆ ನಾಲಿಡು ಪಾರ್ದಿರು ಕಾಂಡೆ 7 ಗಂಟೆಗೆ ಇಂಚು ನಾಲಿಗಿಡು ಪಾಂಡ ಮತ್ತೆ ಚಾ ಕುಡಿಯುವಾಗಲೇ ಮಾತ್ರ ಕೆಳಗೆ ಇಡುದಲ್ಲ ನೀವು, ಅಥವಾ ಊಟಕ್ಕೆ ಹೋಗುವಾಗ ಮಾತ್ರ. ಇಲ್ಲ ಅಂತ ಹೇಳಿದ್ರೆ ಈ 2.5-3 kg ಕ್ಯಾಮರಾ ಕಾಂಡೆ ನಾಲಿಗೆ ಪಾಡಿಯರ್ನ ರಾತ್ರಿ ಪ್ಯಾಕಪ್ ಆಪನ ಮುಟ್ಟಲ್ಲರ ನಾಲಿಡೆ ಪೋಡು ದಯಪಣ್ಣಾಗ ಬಿಹೈಂಡ್ ದ ಕ್ಯಾಮರಾ ಫೋಟೋಲದೇ ತಂದು ಪೋಡು, ಬಿಹೈಂಡ್ ದ ಶಾರ್ಟ್ಲದೇ ತಂದು ಪೋಡು, ಮೇಕಿಂಗ್ಲ ಮಂತೊಂದು ಪೋಡು, 3 ಕೆಲಸ ನೀವು ಒಂದು ಕ್ಯಾಮರಾ 2-3 ಜನ ಮಾಡೋ ಕೆಲಸ ಒಂದು ಟೈಮಲ್ಲಿ ಮಾಡ್ತಾ ಇರ್ತೀವಿ. ಆ ಥರ ರೆಕಗ್ನೇಷನ್ ಆಗುತ್ತೆ. ತುಳು ಸಿನಿಮಾದಲ್ಲೇ ಕೆಲಸ ಮಾಡಿದಿರಿ ಅಂತ ಹೇಳಿದ್ರಿ, ತುಳು ಕಲಿಯುವ ಪ್ರಯತ್ನ ಏನಾದ್ರು ಮಾಡಿದ್ರ? ತುಳುವಲ್ಲಿ ಏನಾದ್ರು ಮಾತಾಡ್ಲಿಕ್ಕೆ ಬರುತ್ತೆ? ತುಳು ಬರುತ್ತೆ, ಸುಮ್ಮನೆ ಕೆಲವೊಂದು ಕೇಳ್ತೀನಿ ನಾನು ಎಂಚೋಲ್ಲರಿ. ಚಣ ಇದು ಸೌಖ್ಯ ಉನ್ನಾಡು ಸಾರಿ ಸೌಖ್ಯ ಸೌಖ್ಯ ಉಲ್ಲೆ. ಒಳ್ಳೇದಾಗ್ಲಿ ನಿಮಗೆ. ಇನ್ನೊಂದು 5 ಸಿನಿಮಾ ಆಗ್ಬೇಕಾದ್ರೆ ನಾವು ತುಳುವಲ್ಲಿ ಎಷ್ಟು ಸ್ಪೀಡ್ ಮಾತಾಡ್ತೀವ ಅಷ್ಟು ಸ್ಪೀಡಲ್ಲಿ ನೀವು ತುಳು ಮಾತಾಡ್ಬೇಕು. ಸೂಪರ್. ಕೆಲಸಕ್ಕೆ ಒಂದು ಒಳ್ಳೆ ಸುಮಾರು ಸಲ ಅಂದಿದ್ದಾರೆ ಅರವಿಂದ್ ಅಣ್ಣ, ನವೀನ್ ಅಣ್ಣ ಅಂದ್ರು ಇಲ್ಲೋಗಿ ಬಚ್ಚಿ ಇಷ್ಟೊಂದು ಸಿನಿಮಾ ಮಾಡ್ತೇವೆ ನಮ್ದು ಯಾವ್ದು ಮಾತು ಬರಲ್ವಾ ಅಂತ. ಬರುತ್ತೆ, ಅರವಿಂದ್ ಅಣ್ಣ ನವೀನ್ ಅಣ್ಣನು ಅಂದಿದ್ದಾರೆ ಈ ಥರ ಮಾತಾಡುವಂತ. ಬಟ್ ಮಾತಾಡೋಕೆ ಸ್ವಲ್ಪ ಇದು, ಯಾಕಂದ್ರೆ ಉಚ್ಚಾರಣೆಗಳು ಸ್ವಲ್ಪ ಆ ಕಡೆ ಈ ಕಡೆ ಆಗುತ್ತೆ ಅಲ್ವಾ, ಹೆದರಿಕೆ ಇರುತ್ತೆ ಏನೋ ಬಂದ್ಬಿಡುತ್ತಾ ಅಂತ. ಅದಕ್ಕೇನೆ ಈಗ ನಾವು ಹೇಳೋ ತೆಲುಗು ಮಿಕ್ಸ್ ಮಾಡಿದ್ಮೇಲೆ ಹಂಗಾಗುತ್ತೆ. ತುಂಬಾ ಖುಷಿ ಆಯ್ತು, ಒಳ್ಳೇದಾಗ್ಲಿ ನಿಮ್ಗೆ. ಥ್ಯಾಂಕ್ಸ್ ಅಣ್ಣ, ನಿಮಗೂ ಸಿಗುವ. ಜೈಪ್ರಸಾದ್ ಬಜಾಲ್ ನಿರ್ದೇಶನದ ಐ ಸಬ್ಬಾಸ್ ಚಿತ್ರದ ಒಂಜಿ ಶೂಟಿಂಗ್ ಸೆಟ್ಗೆ ಬೈದ ನಿಕ್ಲಿಗೊಂದೇನು ಮಾತು ತೂದು ಮಸ್ತ್ ಖುಷಿ ಆದ ಪೊಂದೆನ್ನೆ. ವಿಡಿಯೋ ಇಷ್ಟ ಆದಿತ್ತಂಡ ಮಣಿಪಂದೆ ಕುಲುನತ್ತು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪೋಡು, ವಿಡಿಯೋನ ಲೈಕ್ ಮಾಡ್ಪೋಡು. ಸೊ ನೆಕ್ಸ್ಟ್ ವಿಡಿಯೋ ದಿಕ್ಕಗ ಥ್ಯಾಂಕ್ ಯು, ಲವ್ ಯು ಆಲ್, ಬೈ ಬೈ.